హలో హాయ్ మా తెంచొల్లర్ ఎంకులంత సూపర్ ఉల్ల ಎಂಕುಲು ಇನಿ ಪೋಂದಿಪ್ಪುನಿ ಶ್ವೇತನ ಬಾಲೆದ ಬರ್ತ್ಡೇ ಅಂಚಡೆ ಪೋಂದುಲ್ಲ ಯಾನು ಗೇಟ್ ತೆಪ್ಪರ ನಿಂಚಿ ಬತ್ತೆ ಅಪ್ಪಿತ್ತೆ ಬರೋಂದಿಲ್ಲ ಅಲ್ಪ ಸಾಧ್ಯ ಆಂಡ ವೀಡಿಯೋ ಮಲ್ಪೆಂದೆ ಬಂದು ಪೂಜಿ ದಯಪಂಡ ಜನ ಇತ್ತೇನಂತೆ ನರ್ವಸ್ ಹಾಕೊಂಡು ತೂಕ ಟ್ರೈ ಮಲ್ಪ ನಮ್ಮ ಕಲ್ಪಿರಾವ పోదు ఉంచుదాలు ఇడే బల అండండ ఓడికొంచి బ్రేక్ వాడన పడియో యా పిరావ పెండవుల ఇచ్చి ఓకే దూర ఎంకులే నాల్ జನ ಎಂಕ್ಲು ಶ್ವೇತನ ಇಲ್ಲಡೆ ಪಂದ ಆತನೆ ಅಯ್ಯ ಯು ಅಪ್ಡೇಟೆಡ್ ಯಾರ್ ಯಾನು ಪಂಡದಾದ ಮಾತ್ರ ವಾಯ್ಸ್ ಏನಕ್ಕೆ ಏನೊಂದು ಇತ್ತನೆ ಜೊತೆ ಮೆಲ್ಲಡ್ ಬಂದೆ ಪಡಿಯಣ್ಣ ಪಡಿ ಮೆಲ್ಲಡ್ ಬಂದೆ ಬಾಬಾ ಮೆಲ್ಲ ಅಕ್ಕಲ ಜಾಬತರ ಪಡಿ ಇಜ್ಜನ ಪಗಲ ಪಡಿಯಣ್ಣ ಇಂತದ ಅವಸ್ಥೆ ನಿಮ್ಮದು ಏನು ಮಾಡುದು ಎಡ್ಡ ದಿನ ದೊಡ್ಡ ವರ್ಷ ಕೋಡ ವರ್ಷ ಇಜ್ಜ ದಾದ ಅನ್ಪುನಿ ಎಂಕುಲೊಂದು ವಿಡಿಯೋ ಅಪ್ಲೋಡ್ ಮಾಡಿನಾಗ ಚೌತಿ ಮುಗಿದು ನವರಾತ್ರಿ ಬತ್ತು ದಿಪ್ಪು ಹ್ಯಾಪಿ ಗಣೇಶ ಚತುರ್ಥಿ ದಿನ ಎರೆ ಗೊತ್ತು ಎಂಕಲ್ನ ನನಗೂ ಏಪ ಎಡಿಟ್ ಒಂದು ಪಾಡ್ವೇರ್ ಬಂದು ಏಪೇಪದ ವಿಡಿಯೋ ಏಪೇಪ ಎಡಿಟ್ ಅಂತವರ ಪಾಡ್ವೇರ್ ಅಂಚದ ಹಿಂಗ ಡೌಟು ಅಂಚದ ಬಂಡಿನಿ ಇಜ್ಜಿ ಪಾಡೇರು ಇತ್ತೆ ವೀಕ್ ಪಾಡದ ಇತ್ತೆ 2 ಡೇಸ್ ಕೊಂಚ ಟ್ರೈ ಮಾಡ್ತುಂದುಲ್ಲ ಅಂಚದ ಪಾಡೇರು ಇಜ್ಜಿ ಬಂಡವೆ ಪಂಡೆದ ಅವಳ ಅಷ್ಟೇದ ಪಗದಾದ ಪುರಾಣಿದ ಪಾಡ್ನಿ ಡಿಪೆಂಡಿಂಗ್ ಆನ್ ವರ್ಕ್ ಪ್ರೆಷರ್ ಮನವರಿಯ ಫಸ್ಟ್ ಪ್ರಯಾರಿಟಿ ವರ್ಕ್ ನಮ್ಮ ಫುಡ್ ಮೀಡಿಯಾ ಬೊಕ್ಕ ನೆಕ್ಕಂದು ಆಯ್ತು ನಡುಟ್ಟು ಕೂಡ ಆರ್ಡರ್ ಮತ್ತೆ ಎತ್ತಂದ ಆಯ್ತಾ ಕಷ್ಟ ಒಂದು ಆರ್ಡರ್ದ ಆಯ್ತಾ ನೋಡು ಓದಿಯೇ ಪೂರ ನೋಡು ಅಂಚದು ಮಲ್ಲೆಜ್ಜಿ ಅಂತೂ ವಿಡಿಯೋ ಮಾಡ್ಕೊಂಡು ಅಂತ ಲೇಟ್ ಆಪುಣ ಅಂತೆ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಬಕದಾದಕ್ಕೆ ಫಸ್ಟ್ ಈ ವಿಡಿಯೋ ಪಾಡು ಬಕ ಸಪೋರ್ಟ್ ಮಲ್ಪು ಯಾನ್ ವಿಡಿಯೋ ನನ್ನ ಪಾಡ್ಬೇಕಂತೆ ಇಂಕಲ ರಡ್ಡು ಜೋಕುಲ್ಲ ಪಿರಾವು ಕುಲ್ದೇರಿ ಎದುರು ಬಾಲ ಬಂಡ ಬರಿಯರಕ್ಕೆ ಏನೊಂದು ಇಜ್ಜಾಲ ಅಗ್ಲಿ ಬಂದ್ವೆ ವಿಡಿಯೋ ಮಾಡೊಂದು ಸಪೋರ್ಟ್ ಮಲ್ಪು ಎಂಜಿನ ಮಲ್ಪು ನಮ್ಮ ವಿಡಿಯೋ ಮಾಡ್ಲಿ ಮಾಡುವ ಅಮ್ಮ ಜಾಗ್ರತೆ ಮೂರು ಜೋರ್ ಬರ್ಸ ಇದೀನಿ ನೀರು ಬರೋ ನೋಡು ತೂಕ ತಕೊಂಡಿ ವಿಜ್ಞಾನ ಅಪ್ಪು ಅಪ್ಪು ಜೋಕ್ಲೆ ನನ್ನ ತೋಡು ಅಂಚ ಅದು ಅಲ್ಪ ವಿಡಿಯೋ ಮಲ್ಪ ಟ್ರೈ ಮಲ್ಪ ಏನು ಏನಕ್ಕೆ ಕಡ್ಲವೇ ಪಂಡಿ ಹಲೋ ಗೈಸ್ ನಮ್ಮತ್ತ ಬೈದತ್ತು ಬೈದತ್ತ ಅಲ್ಲೇ ಇದೆ ಅಲ್ಪಲೇ ಬರ್ತಿದೆ ಬೋಲ್ಡಿ ಪೂರ ಡೆಕೋರೇಷನ್ ಆಗುಂದುಂದೆ ಇದೆ ಬಾಲ ಇಮೇನ ಬರ್ತಿದೆ ಇಮೇನ ಬರ್ತಿದೆ ಲೈ ಪೋಯಿ ಇಂಜಿನ್ ಒಂದು ಪಕ್ಕ ಓಕ ವಾವ್ ದೇತಲೆ ಶಶ್ವಿನಿ ಬಾ ಓದಿರಿ ಅಂದಿನಿ ರೆಕಾರ್ಡ್ ಹೋಗ್ತಿದೆ 1 ಇಯರ್ ಶಶ್ವಿನಿ उधर ಹೆಣ್ಣ ಮಗನಿಗೆ ಬಾಲ್ ಒಂದು ಬಲೂನ್ ಗೊಬ್ಬೊಂದಿಲ್ಲ ಆಮೇಲೆ ಮಗಲ್ಲ ಹೆಂಗ್ ಕರ್ದೆ ಹೆಂಗ್ ಕರ್ಲೆ
वीडियो मीडिया वीडियो देवाना apa bendo naik inca budle